ಬನ್ನಿ. ಸುಧಾರ ಬತ್ತಿ ಪಿನ್ನರ್ ಏರ ಲಕ್ಕರ ಬಲ್ಲಿ ಡ್ರೆಸ್ ಚೇಂಜ್ ಆವರೆಂಡು welcome ಅಲ್ಪರೆಂಡು ಆತ್ಲೇಟ ನಿಗಲ್ ಕುಲ್ಲುಡ ನಿಗಲೇನು ಸುಗೀತದ ತಗೊಂಡು ನಿಗಲೇನು ಒಂತೆ ಮನರಂಜಿಸುವ ಎಂಗ್ಲೆಂಡ್ ಎಂಟೇರು. ಸೊ ದಯವಿಟ್ಟು ಬೆಳವಣಿಸ್ತದ ಗಾಯಕ ಗಾಯಕರು ತಯಾರಾದ ಬರದು ಬಂದಿದೆ. ಪೊನ್ನಡ ಈ ನಮ್ಮ ತುಳುನಾಡಿಗೆ ಸಾರ ಹೆಸರ ತಾಮರ ಈ ನಮ್ಮ ತುಳು ಭಾಷೆಗೆ ಬಡಕಾಯಿ ಭದ್ರಗಿರಿಂದ ತೆಲಿಕಾಯಿ ಚಂದ್ರಗಿರಿ ಮಟ್ಟ ಮೂಡಾಯಿ ಬೆಟ್ಟದ ಬಾಮದ ಪಡ್ಡಾಯಿ ಕಡಲ ಬರಿಮಟ್ಟ ಪಸರಣವು ಈ ನಮ್ಮ ತುಳುನಾಡಿಗೆ. ಪಂಚವರ್ಣದ ಪುಚ್ಚದ ನಾಡು ಈ ನಮ್ಮ ತುಳುನಾಡಿಗೆ. ಆಯರೊಳಗೆ ಕಡಲು ತರಲಿತ್ತಿ ಬೆಟ್ಟ ಅಂದು ನಮ್ಮ ತುಳುನಾಡಿಗೆ. ಈ ನಮ್ಮ ತುಳುನಾಡದ ಬಂದಾಗ ಆಚಾರ ವಿಚಾರ ಆಟ ಆಯನ ಕೋಲ ಕಲ ಕಂಬಳ ಜಾತ್ರೆ ನೇಮ ಮದಿನ ಮೊದಲಿಗೆ ಒಂದು ಬೇರೆ ಬೇರೆ ರೀತಿಯ ಕಲ್ಚರ್ ಮಾಡ್ಕೊಂಡು ಬಂದಿದೆ. ಒಬ್ಬೇ ಒಂದು ಕಲ್ಚರ್ ಮಾಡ್ಕೊಂಡಿದ್ದಲ್ಲ, ಒಳ್ಳೆ ಒಂದು ಕಾರ್ಯಕ್ರಮ ಶುರು ಮಾಡಿದ್ದಲ್ಲ. ನಮ್ಮ ದೈವ ದೇವರಿಗೆ ಭಕ್ತಿ ಸಿಗುತ್ತೋಗೆ ಈ ಭಕ್ತರು ಇತ್ತೆ ಈ ಒಂದು ಈ ರೀತಿಯ ಕಾರ್ಯಕ್ರಮ ಶುರು ಮಾಡ್ಕೊಂಡು ಈ ತರದ ಪುರೋಹಿತರ ಕಾರ್ಯಕ್ರಮ ಒಂದು ಕೋಟಿ ಪಟ್ಟಣದ ವಿಘ್ನಗಳ ಅಧಿಪತಿ ಆದಿ ಪೂಜಿತ ಆದಿ ವಂದಿತನ ವಿಘ್ನಗಳ ಆಶಕರ ಪಟ್ಟಣದ ಭಕ್ತಿ ಗೀತೆಯ ಕಾರ್ಯಕ್ರಮ ಶುರು ಮಾಡಿದ್ದಾರೆ. ಕಾರ್ಯಕ್ರಮ ಶುರು ಬರ್ತಿಲ್ಲ ಬಿಟ್ಟರೆ ಒಂದು ಜೋರಾದ ಕೈ ಚಪ್ಪಾಳೆ ತಿಳ್ಕೊಳ್ಳಿಕ್ಕಲ್ಲ. ಕಲಾವಿದರು ಕೊಡಲೆ ಕಾಸು ಕೊಡಲೆ ದುಡ್ಡು ಕೊಡಲೆ ಆಸ್ತಿ ಬದುಕು ಕೊಡಲೆ ನಿಮಗೆ ಕೇಳಿದ ಚಪ್ಪಾಳೆ ಕೊಡಲೆ ಚಪ್ಪಾಳೆ ಕೊಡಲೆ ಕೇಳುವಪ್ಪ. ನಾನು ಕುಡವಣ್ಣ 3 2 1 ಅಂತ ಒಂಜಿ ಜೋರಾದ ಕೈ ಚಪ್ಪಾಳೆ ಕೊಡು. 3 2 1. Thank you, thank you. Krithika Padamangaluru ಒಂಜಿ ಕೊಲ್ಲಕಟ್ಟದ ಭಕ್ತಿ. ಇದು ಯಾರು ಇರಿಂದ ಕಾರ್ಯಕ್ರಮ ಶುರು ಮಾಡ್ಕೊಂದಿಲ್ಲ ಎನ್ನ ಕೈಟು ಬಾರಿ ಕೊಟ್ಟರೆ ಗಿಫ್ಟ್ ಉಂಟು. ಯಾರಿಂದ ಒಂಜಿ ಕ್ವಶನ್ ಕೇಳಿ ನಿಖಲಿಗೆ ಮಾತ್ರ ಒಂದು ಫಸ್ಟ್ ಯಾನ್ ಸ್ವಲ್ಪ ಅಮ್ಮ ಅಲ್ಲೇರೆ ಯಜಮಾನರು ಅಲ್ಲೇರೆ ಅರೇರ್ತಿ ಯಾನ ಕಾರ್ಯಕ್ರಮ ಶುರು ಮಲ್ಪುವೆ. ಒಂಜಿ ಕ್ವಶನ್ ಕೇಳಿದ್ರೆ ಆ ಕ್ವಶನ್ ಏರು ಕರೆಕ್ಟ್ ಆದ ಆನ್ಸರ್ ಕೊರ್ಪರ ಅಕಲ್ ವಿನ್ನರ್ ಆಪೇರು. ಅವ್ರ ಪಾತಿರೋದಿಲ್ಲ. ಯಾನ್ ಈರೆಡ್ದು ಶುರು ಮಲ್ಪುವೆ. ದೊಡ್ಡ ಈರು ಕಾಡೆ ಲಕ್ಕಿ ಬೆಟ್ಟಕ್ಕೆ ಸುರುಕುದಾದ ಮಲ್ಪುವ. ಸತ್ಯ ಬರಬೇಕು, ಕಾಡೆ ಲಕ್ಕಿ ಬೆಟ್ಟಕ್ಕೆ ಸುರುಕುದಾದ ಮಲ್ಪುವ. ಹಾ ಸುರುಕು ಕೂಳಿದೆ ಅಮ್ಮ ಈರ ಅವು ಕೇಳಿ ಜಾನ ಇಲ್ಲ ಬೇತೆಗೆನ್ವೆ. ನಮಕ್ ಮಾತ್ರ ಬೋಡಾಪಿನ ಒಂಜಿ ಕಲ್ಲುಂಡು. ಓ ಕಲ್ಲು ಓ ಕಲ್ಲ ಗೊತ್ತುಜ್ಜಿ. ಯಾರಿಂದ ನಿಖಲ ಮಂಡೆಗೆ ಪುರಿ ಬಿಡ್ಕೊಂಡು ನಿಖಲ ಮಂಡೆಗೆ ಪುರಿದಾದ ಕೇಂಡ ನಮಕ ಮಾತಿರಿಗೆ ಬೋಡಾಪಿನ ಒಂಜಿ ಕಲ್ಲುಂಡು. ನಮಗೆಲ್ಲರಿಗೂ ಬೇಕಾಗಿರೋ ಒಂದು ಕಲ್ಲು, ಅದು ಯಾವ ಕಲ್ಲು? ದೇವರರಾಜ ನಿಖಲು ಗೂಗಲ್ ಹೋದು ಸರ್ಚ್ ಮಾತ್ರ ನಿಖಲಿಗೆ ತಿಕ್ಕುಜ್ಜಿ. ಆ ಕಲ್ಲು ಒಂದು ಕಲ್ಲು ತಿಂಗಳ ದೊಡ್ಡ ದೊಡ್ಡ ಕಲ್ಲು ತಿಗಿರಾದ್ರು. ಓ ಕಲ್ಲು ಕಡೆಪಿ ಕಲ್ಲು. ಏನ್ ಗೊತ್ತಿಲ್ಲ ಕಡೆಪಿ ಕಲ್ಲು ಒಂಜಿದೆ ಅದು ಈತ ಮಿಕ್ಸ್ ಇದೆ ಕಡೆಕೊಂಡು ಒಂಜಿ ಕಲ್ಲುಂಡತೆ ಅವು ಅವಲೇ ಪದು. Wrong answer. ನಮಕ ಮಾತ ಕೊಡ ಒಂಜಿ ಕಲ್ಲು. ಓ ಕಲ್ಲು ಯೋಚನೆ ಮಲ್ಪಲೆ. ಅಕ್ಕ ಈರ್ದಾನ ಬಾರಿ ಯೋತೆಟ್ಟುಲ್ಲಾರು ಬಣ್ಣಗ ಬೆತ್ತದಟ್ಟకు ಕಂಚಿ ನೀನು ಬಿಡ್ತು ಹೋಯ್ದಾರ. ಓಕೆ ಬಚಾವ್. ಓಕೆ ನಮಕ ಮಾತ್ರ ಬೋಡ ಒಂಜಿ ಕಲ್ಲು. ಓ ಕಲ್ಲು ಕಡಿಮೆ ಕಲ್ಲು ಅತ್ತ ಅವಕತ್ತೆ. ಓಕೆ, ಕುಡೋಜಿ ಕ್ವಶನ್ ಕೇಳಿ, ಸಿಂಪಲ್ ಆದ. ಶ್ರೀಕೃಷ್ಣ ಪರಮಾತ್ಮ ದೇವರ ತರೆತ ಬಿದ್ದ ನವಿಲು ಕರಿಯುಂಡು ದಾಯಿ? ಯೋಚನೆ ರೆಡ್ ಕ್ವಶನ್ ಕೇಂದ್ರ. ಕುಡೋಜಿ ಕೇಳಿ ಆಯ್ತಾ ನಟ್ಟು. ಇದು ಹೆಂಗಾರು ಜೋಕುಲ ರಪ್ಪ ಬಿತ್ತು ಕೊಡು. ಇದೇ ಬರು ಕಿಣಿಗಿನ ಜೋಕುಲ ಕಡಪುರ. ಆ ಈ ಬರ್ತೀನಿ ಎಡ್ಡೆ ಮೂಲ. ತನ್ವಿ. ತಣ್ಣ ನೀರು ಇಲ್ಲ. ನಾಯಿ, ಪುಚ್ಚೆ, ಎಲ್ಲಿ ಪೆರ್ಗುಡೆ, ಕೋರಿ, ಮೊಲ ದಾದ ಉಂಡೆ? ಪುಚ್ಚೆ. ಪುಚ್ಚೆ. ಎಣ್ಣಿಲ್ಲದ ಪುಚ್ಚೆ ಬೌ ಬೌ ಅನ್ಕೊಡು. ಈರಿಲ್ಲದ ಪುಚ್ಚೆ ಎಂಚ ಬಿಡ್ಕೊಡು? ಆ ಪುಚ್ಚೆ ಉಂಟು. ಓಕೆ, ಆಗಸ್ಟ್ 15 ತಾರೀಕು ದಾದರ ಸ್ಪೆಷಲ್ ಡೇ ಉಂಟು? ದಾದ? ಆಗಸ್ಟ್ 15 ತಾರೀಕು ದಾದರ ಸ್ಪೆಷಲ್ ಡೇ ಉಂಟು? ದಾದ special day? Independence. Very good. ಚಪ್ಪಾಲೆಗಲ್ಲೇ. ಮುರಾಣಿದು ಕೋಡೆ ಕೋಡೆ ರಾತ್ರಿ ಒಂದು ಕಾರ್ಯಕ್ರಮ ಬಂದಿತ್ತು ಮದಿರೆಗಿದ. ಅವಳು ಬಂದಿದ್ದೇನೆ. ಆಗಸ್ಟ್ 15 ತಾರೀಕು ದಾದರ ಸ್ಪೆಷಲ್ ಡೇ ಉಂಟು? ದಾದ ಕೇಂದ್ರ? ದಾದ ಎಡ್ಡೆ ದಿನ ಕೇಂದ್ರ ರಪ್ಪ ಬಂದು ಇಂಜಿ ಗೊತ್ತಿಲ್ಲ. ದೊಡ್ಡ ಆಣಿಯಿಂದ ಚಿಕ್ಕಮ್ಮನ ಬಾಯಿಗೆ. ಓಕೆ, ಇದು ನಿಖಿಲ್ಗೆ ಸಿಂಪಲ್ ಆದ ಗೇಮ್ ಆಡೋದಿದೆ. ವೆರಿ ಸಿಂಪಲ್ ಆದ ಗೇಮ್. ಡಿ ನಮ್ಮ ಸಿ ಬೇಗ ಬೋಲೆ ಬೋಲೆ ಬೋಲೆ, ಬೇಗ ಬೋಲೆ. ಬೇಗ ಬೋಡು. ಯಾವ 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 ಗೊತ್ತಂತೆ? ಯಾವ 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 ಯಾವ? ಬೋಲೆ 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 ಬೋಲೆ, ಬೇಗ. ಬಂಡೆ ಗೊತ್ತೋಡು, ಬೇಗ ಮಾಡ್ಕೊಡಂದ್ರೆ ಆಮೇಲೆ ಬೇಗ ಮಾಡ್ಕೊಡು. ಬೋಲೆ ಬೋಲೆ. ಸ್ಟಾಪ್. ಫೋರ್, ತ್ರೀ, ಆಮೇಲೆ ಲೆಕ್ಕ ಬೋಲೆ, ಲೆಕ್ಕ ಬೋಲೆ. ಟೂ, ಒನ್, ಸ್ಟಾಪ್. ನನಕುಂಟರೆ ಹೆಚ್ಚಿ ಅಕ್ಕ ಅಂಚಿನ ಪಾಡ. ಅಕ್ಕ ಲೆಕ್ಕ ಬೋಲೆ. ಜೋ ಕಾರ್ಯಕ್ರಮಕ್ಕೆ ಆಗ ಈ ನಮ್ಮನೆ ಮೇಕಪ್ ಅಂತ ಹೋದ್ರೆ ಒಳಗಡೆ ತುದಾರ. ಪರ್ಫೆಕ್ಟ್. ಎಸ್, ಊರಿರ್ಬೇಕು ಅಕ್ಕ. ಬಲೆ ಅಕ್ಕ, ಚೆಂಡೆದ ವಾಲಗ ಮೀನು ಬರೋಡೆ. ಬಲೆ, ಲೆಕ್ಕ ಬೋಲೆ. ಊರಿರು ಛೇ, ದಪ್ಪರ ಒಳ್ಳೆ ದೀನಿ ಮಂಡಿಗಿದ್ದೀನಿ, ಮಂಡಿಗಿದ್ದೀನಿ. ಛೇ ಅಕ್ಕ, ದೀನಿ ಅಕ್ಕ, ಮಂಡಿಗಿದ್ದೀನಿ. ಆತು ಶೋಕ್ ಇಟ್ಟಿಲ್ರಿ. ಆ ಪೂಜೆ ದಾದ ಒಂಚ ಮಂಡೆ ಕೂರ್ಚುన్నాడు. ಬೊಕ್ಕ ಕೂಡ ಬರ್ಚಿಗಡೆ ಬರ್ತಾರೆ. ಓಕೆ, ಅಲ್ಲೇ ಯಾರು ಬನ್ನಿ. ಅಮ್ಮನ ಮಂಡೆ ಕೂತಾರೆ. ಅವು ಪಡ ಬರ ಪಡ. ಅಪ್ಪ ಎಂತ ಜನ ಬರ್ತಿರೋದಕ್ಕೆ? ಬಲೆ ಅಕ್ಕ, ಬಲೆ. ಯಾವ ಯಾವ ಯಾವ? ಲೆತ್ತ ಬಲೆ, ಲೆತ್ತನು ಬಲೆ. ವಾ ವಾ ವಾ. ನಿಖಿಲ ತೂಡಕ್ಕೆ ಒಂಜಿ ಪದ್ಯ ನೆನಪಾಪುಡು. ಹೋಗೋದು ಲೆಕ್ಕ, ಒಂಜಿ ಪದ್ಯ ನೆನಪಾಪುಡು. ವಾ ಪೊಲ್ಲೋಯ, ವಾ ಪೊಲ್ಲೋಯ, ಮೊಕನ ಮಂಡೆಡು ನಾಸ್ಟ್ರಾಯ. ಅಕ್ಕ ಬಲೆ, ಅಕ್ಕ ಬಲೆ. ಇದು ಬಂದು ಶರ್ ಅಕ್ಕ ಏರ್ ಮಗೆ ಮೇಕಪ್ ಅಂದಿನ. ಒಂಚೂರು ಇಚ್ಚೂರು ಇಚ್ಚು ಬಲೆಗೆ ಅಡೇಗೆ ಇಂಚ ತಿರುಗಿಲೆಗೆ ಇಂಚ ತೂಲಿ. ಜೋಕುಲ ಮೇಕಪ್ ಮಾಡ್ತಾರೆ ಅಂತ ಹೆಚ್ಚು ಬರಲಿ. ಹೆಚ್ಚು ಚಪ್ಪಾಳೆ ಬರ ಖಂಡಿತವಲ್ಲ. ಭಾರಿ ಶೋಕ ಮೇಕಪ್ ಆದ್ರೆ ಮೇಡಮ್ ಒಯ್ಗೆ ಇಟ್ಟೆ ಕೂತಿದೆ. ಇರಿಗೆ ಮಾತ್ರ ಗೊತ್ತು. ಎಂಗ್ಲೇ ಪಡ ಸಾಧ್ಯ ಉಂಟು. ಮೇರೆ ಕೊರ್ಲೆ ಇಂದು ಅಕ್ಲೆ ಕೊರ್ಲೆ ಮಾರ್ಲೆ. ದೊಡ್ಡ ಇದೆ ದೊಡ್ಡ ಡ್ಯಾನ್ಸ್ ಬಂಗಾವತಿ ಇಲ್ಲ ಕೂತಿದ್ರು. ಮಾತ್ರ ಭಾರಿ ಶೋಕ ಆಗ್ತದೆ. ಅದಕ್ಕೋಸ್ಕರ ಗಿಫ್ಟ್ ದೊಡ್ಡ. ನೀನು ಅಕ್ಲೆ ಕೊರ್ಲೆ, ಬಾಕಿ ಅಕ್ಲೆ. Thank you. Okay, question ತಿಗಿನ ಆನ್ಸರ್ ತಿಗಿನ ಹೇಳಿ. ನಮಗ ಮಾತಿನ ಬೋಡಾಪುರ ಕಲ್ಲು ಮೇಡಮ್. ಹೂ ಕಲ್ಲವು ನಮಗ ಮಾತು ಕರೆಕ್ಟ್. ಬೋರ್ಕಲ್ಲು. ಓ ಬೋರ್ಕಲ್. ಓ ನಿಖಿಲಿಗೆ ಗೇಮ್ ಬೇಕು ಮಾತಂದಿಲ್ಲ. ಗೇಮ್ ತಂದು ಕೇಳ. ನಿಖಿಲಿಗೆ ಬಾಜಲ ಬತ್ತಿ ಬಾಜಲ ಜ್ಯೂಸ್ ಪತ್ತ ಬೇರೆ ಜ್ಯೂಸ್ ಪತ್ತ ಖಾಲಿ ಜಸ್ಟ್ ಜ್ಯೂಸ್ ಪತ್ತ ದಾರ ಮಲ್ಪೊಂಚಿ ಜ್ಯೂಸ್ ಪತ್ತ ಎಲ್ಲಪ್ಪ. ಜ್ಯೂಸ್ ನಂಜಿ ಸ್ಟೈಲ್ ಯೂನಿಕ್ ಆಗಿ ಓಪನ್ ಮಾಡ್ಕೊಂಡು. ಎಂಚ ಜ್ಯೂಸ್ నుంచి ಓಪನ್ ಮಾಡ್ತಾರೆ? ಎದುರು ಬರ್ತದೆ ಜ್ಯೂಸ್. ಸ್ಟೈಲ್ ಆಗಿ ಓಪನ್ ಮಾಡ್ಬೇಕಾ? ಎಂಚ ಓಪನ್ ಮಾಡ್ಬಿಡು. ಹಾ ದೇವರೇ, ಯಾರು ಎನ್ನಿದ್ರೆ ಆಣ ಜೋಕಳಿಗೆ ಮಾತ್ರ ಗೊತ್ತುಂಟು. ಮೂರು ಪೊಣ್ಣು ಜೋಕಳೆಲ್ಲ ಗೊತ್ತುಂಟು ಈ ಓಪನ್ ಮಾಡ್ತಾರೆ. ಓಕೆ, ಜ್ಯೂಸ್ ಜ್ಯೂಸ್ ಪರ್ದ ಮುಗಿಪೋರ ಅಕಲು ವಿನ್ನರ್ ಆಪೇರು. And DJ, 3, 2, 1, music. First the time starts now. ಬೇಗ ಬೇಗ ಬರು. ಓ ಸ್ಟಾಪ್ ಹೋಗಿಲ್ಲ. ಬೇಗ ಬೇಗ ಬೇಗ. ಊಟ ಊಟ ಸ್ಟಾಪ್ ಸ್ಟಾಪ್. ಬರಬುಲ್ಲ ಬರಬುಲ್ಲ ಜ್ಯೂಸ್ ಬರಬುಲ್ಲ ಜ್ಯೂಸ್ ಬರಬುಲ್ಲ ಬರಬುಲ್ಲ. ಸ್ಟಾಪ್. ಉಲ್ಟ ಬರ, ಉಲ್ಟ ಬರ. ಸ್ಟಾಪ್. ಉಲ್ಟ ಬರ, ಉಲ್ಟ ಬರ. ಬರಬುಲ್ಲ ಬರಬುಲ್ಲ. ಯಾರು ಬರಬುದಿ? ಹೊಟ್ಟೆ ಏನು ಮಾಡಿ ಹೊಟ್ಟೆ ಆದ್ರೆ ಸ್ಟಾಪ್. ಚೇಂಜ್ ಬಂತು, ಸ್ಟಾಪ್ ಚೇಂಜ್ ಬಂತು. ಓಕೆ, ಬೇಗ ಬನ್ನಿ, ಬೇಗ ಬೇಗ. ಬರಬುಲ್ಲ ಜ್ಯೂಸ್ ಜ್ಯೂಸ್ ಬರಬುಲ್ಲ ಬರಬುಲ್ಲ ಬರಬುಲ್ಲ. ಅಲ್ಲಿ ಮುಗ್ದಿರು. ಚೂರು ಲಾಸ್ಟ್, ಫೈನಲ್ ಲಾಸ್ಟ್ ಚೂರು. ಬೇಗ, ಫಾಸ್ಟ್ ಫಾಸ್ಟ್ ಫಾಸ್ಟ್. ಒಯ್ಬಿಡಿ ಒಯ್ಬಿಡಿ. ಬರಬುಲ್ಲ ಬರಬುಲ್ಲ ಜ್ಯೂಸ್ ಬರಬುಲ್ಲ. Come fast fast. Yes, ಬರಬುಲ್ಲ ಬರಬುಲ್ಲ. ಒಯ್ಬಿಡಿ ಒಯ್ಬಿಡಿ ಒಯ್ಬಿಡಿ. ಏನು ಫಾಸ್ಟ್ ಮುಗಿತು ಮುಗಿತು. ಈಗ ಬೇಗ. ಜ್ಯೂಸು ಬರೋದಿಲ್ಲ. ಬರ್ಕೊಂಡು ಹೋಯ್ತದೆ. ಸುಮ ಸಾರಿ, ಚಪ್ಪಾಳೆ ಬರೋದಿಲ್ಲ. ನಮ್ಮ ಗುರುಗಳ ಚಪ್ಪಾಳೆ. ಎಸ್, ಲಾಸ್ಟ್ ಚೂರು, ಲಾಸ್ಟ್, ಫೈನಲ್, ಲಾಸ್ಟ್ ಒನ್. ಈರ ಮೇಲ, ಈರ ಮೇಲ, ಈರ ಮೇಲ. ಬೇಗ, ಈರ ಆರಾಮ ಬೇಗ. ನಾನು ಜ್ಯೂಸ್ ಬರೋದಿಲ್ಲ. ಬೇಗ, ಲಾಸ್ಟ್ ಚೂರು ಕೊಡು. ಫೈನಲ್, 3, 2, 1. ಪಾಡ್ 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 ಪಾಡ್, ಚೂರು ಕೊಡು ಬೇಗ. ಅಕ್ಕ, ಈರ ಮೇಲೆ ಮಾಡಿ. ರಪ್ಪ ಫಾಸ್ಟ್, ಈರ ಮೇಲೆ. ಓಕೆ, thank you. Stop. ಒಟ್ಟಿಗೆ, ಒಟ್ಟಿಗೆ. ಏರ್ ಮೇರ. ಓಕೆ, ಎದುರು ಬರ್ತಾರೆ, ಎದುರು ಬರ್ತಾರೆ. ದಾಣಿ ಜ್ಯೂಸ್ ಬರ್ತಾರೆ. ಯಾರು ಹೆಂಚು ಕೊಡ್ತಾರೆ ಅಂಚಿನ ದಾಣಿ ಜ್ಯೂಸ್ ಬರ್ತಾರೆ. ಶ್ರಾವಂತೆ. ದೊಡ್ಡ ಮಗಳಿಗೆ ಜ್ಯೂಸ್ ಕೊಡ್ತು, ಮಕ್ಕಳಿಗೆ ಸ್ಟ್ರಾ ಕೊಡ್ತು. ಐದು ಸೋಕುಡೆ ಪರ್ಲೆ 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 ಎಂಕಿನ ಮಂಡಿ ಪುರಿ ಕೊಡ್ತೀನಿ. ಯಾವ್ದಾದ ಮಲ್ಲೆಗೆ ಬಣ್ಣಗ ಈ ಸ್ಟ್ರಾ ನೆಂಚ ತೆಗಿತದೆ, ಇಂಚ ಸೀಲ್ ಮಾಡ್ತದೆ, ಇಂಚ ಬರ್ತದೆ. ಆಂಡಲ ಈತು ಮಾತಿತ್ತಿದಲ್ಲ, ಒಯ್ತದೆ ಒಯ್ತದೆ. ದಮ್ಮು ಕಟ್ಟದ ಜ್ಯೂಸ್ ಮಾಡ್ತು ಮುಗಿತೀನಿ. ಅದಕ್ಕೆಂಡ ವೈಷ್ಣವಿ ಮೇರೆ ಯೋಚನೆ. ಹಾ, ಹೋಗಲ್ಲ. ಹೆಂಗು ಗೊತ್ತು? ಜಾನ ದೇವರ ಅಂತ ನವಿಲು ಗರಿ ದಾಯಿ ನಿಮಗೆ ಕೇಳಿ. ನೆಕ್ಸ್ಟ್ ಹೋದಾಗ ಅಂತ ರಪ್ಪ ಅಂತ ಪಡಲತ್ತೆ. ಶ್ರೀಕೃಷ್ಣ, ರಾಮ, ಲಕ್ಷ್ಮಣ, ಸೀತಾ ದೇವರು ವನವಾಸ ಪೋದಿರ್ಬೇಕು. ವನವಾಸ ಪೋದಿರ್ಲಾಗ ಒಂದು ಸಾಧನೆ ಪಡೆದ ಅಲ್ಲಿಗೆ ಬಾಜಲ ಬಾಜಲನಾಗ ನೀರು ವಲ್ಲ ತೋಜಿ ವನದೇವಿಯ ಪ್ರಾರ್ಥನೆ ಮಲ್ಪೇರು. ಅಪಗ ತನ್ನ ನವಿಲುಡಿಗಳಿಗೆ ಎದುರು ತಿಕ್ಕಡು. ಆ ನವಿಲುಡಿಗಳಿಗೆ ಸಾಧಿ ಪಾಡು ಮಲ್ಪೇರು. ನವಿಲು ರಾಮದೇವರ ಬಂದ ಮನ್ಪಡ ಯಾರು ದುಮ್ಮು ದುಮ್ಮು ಪೋದಪ್ಪ ಎನ್ನ ಗರಿ ತಂತೊಂದು ಒಪ್ಪೆ. ದುಮ್ಮು ದುಮ್ಮು ಪೋನಾಗ ಈ ನವಿಲು ಗರಿ ನಿನ್ನ ಗುರ್ತರು ಬಂದೊಂದು ಎದುರೆದುರು ಬಲೆ ಓರು ನೀರು ತಿಕ್ಕೊಂಡು ಅಲ್ಪ ಯಾರು ಉಪ್ಪು ನಿಗಲಿಗೆ ನೀರು ತಿಕ್ಕಲಿಕ್ಕೆ ಮಲ್ಪೆ ಅಂತ ಪನ್ಪುಂಡು. ದುಮ್ಮು ದುಮ್ಮು ಪೋಪೆ ನವಿಲು ಗರಿ ಪೆಚ್ಚ ಪೆಚ್ಚ ದುಮ್ಮು ದುಮ್ಮು ಪೋನಾಗ ಒಂಜಿ ಸುಜಾತ ಪರಿಧಿ ನವಿಲು ಉಪ್ಪುಂಡು. ಆಂಡ ನವಿಲುದ ಮೀಟಿ ಒಂಜಿ ಒಂಜಿ ಗರಿ ಪೂಜೆ ಮೇಡಮ್. ನೀರು ಪಂಡಿನ ನವಿಲು ಗರಿನ ತಲಿಪುಂಡು. ಏಪಾದಿಗೆ ಐಕೊಂದು ಅವಧಿ ಉಂಡು, ನಿರ್ದಿಷ್ಟವಾದ ಟೈಮ್ ಉಂಡು. ಆ ಟೈಮ್ ಅವೇ ತಾನೇ ನವಿಲು ಗರಿ ತಲುಪುಡಿಗೆ. ಆಂಡ ಅದು ರಾಮಗೋಸ್ಕರ ನವಿಲು ಗರಿ ತಲ್ತಿರೋದ ಹತ್ರ ನವಿಲು ಜೀವ ಮುಟ್ಟಿ ಮುಟ್ಟಾದಿಪ್ಪುಡು. ರಾಮದೇವರ ಕೈ ತಲ್ಪಟ್ಟಾಗ ನವಿಲು ಸಯ್ಯರ ಮುಟ್ಟಾದಿಪ್ಪುಡು. ರಾಮದೇವರ ಈ ನಿನ್ನ ಉಪಕರಣೆಯನ್ನು ಈ ಜನ್ಮಡು ತೀರ್ಸೌಜಿ, ಬರ್ಪಿ ಜನ್ಮಡು ಯಾಕ ಶ್ರೀಕೃಷ್ಣನ ಅವತಾರ ಮಾಡಿದ್ರಲ್ಲ, ಆ ಪೊರ್ತುಗು ಈ ನಿನ್ನ ನವಿಲು ಗರಿ ಎನ್ನ ತರೆ ತಲೆ ಬಂದು ಆಶೀರ್ವಾದ. Very right answer, very good answer. Thank you, thank you so much. ಇದೇ ಮೊದಲಗಡೆ ಗಿಫ್ಟ್ ತಿಗಳು ಒಟ್ಟು ಕೃತಿಕಾ ಪಾಡಂಗಳೂರು ಅರ್ಚನೆ ಸಚಿನ್. ಈ ಗಿಫ್ಟ್ ಯಾನೇ ಕೊಡೋದಿಲ್ಲ madam. Thank you so much. ಭಾರಿ ಶುಭ. ಓದ್ಲಿಕ್ಕೆ ಆನ್ಸರ್, ಆನ್ಸರ್. Yes, okay, thank you, thank you madam. ಮರಟುಕುಲನ್ನ ಪಕ್ಕಿಯು, ನೆಲಟುಕುಲನ್ನ ಪಕ್ಕಿಯು. ನಾನು ಇರ್ತದೆ ಕೇಳಿ. ಮರಟುಕುಲನ್ನ ಪಕ್ಕಿಯು, ನೆಲಟುಕುಲನ್ನ ಪಕ್ಕಿಯು. ಗೊತ್ತಿಜೆ ಹೆಜ್ಜೆ. ಓಕೆ, ಈಗ ದೊಡ್ಡ ಬೇರೆ ಗೊತ್ತಿಲ್ಲ ಎಂದ ದೊಡ್ಡ. ಮರಟುಕುಲನ್ನ ಪಕ್ಕಿಯು, ನೆಲಟುಕುಲನ್ನ ಪಕ್ಕಿಯು. ಛೇ, ಯಾರಿಗೆಲ್ಲ ಗೊತ್ತಿದೆ? ಯಾರಿಗೆಲ್ಲ ಗೊತ್ತಿದೆ? ಆ ಒಲಿ ಮಾರ್ರೆ. ಓಕೆ, ಮರಟುಗಳನ್ನ ಪಕ್ಕಿಯು, ನೆಲಟುಗಳನ್ನ ಪಕ್ಕಿಯು. ಬಾವಲಿ. ಕರೆಕ್ಟ್, ಬಾವಲಿ. ಮರಟುಗಳಿದೆ, ನೆಲಟುಗಳಿದೆ. ಯಾವುದೇ ಒಂದು ಕೊಡದೆ. ಆ ನೆಲಟುಗಳನ್ನ, ಮರಟುಗಳನ್ನ ಪಕ್ಕಿಯು. ಅವು ಗೊತ್ತು ಜೈಗೆ ಅಲ್ಪ ನೀರು ಆವಲಿ ಬಾವಲಿ ಬಂದಿದೆ. ಏನೆಲ್ಲ ಗೊತ್ತುಂಡೆ? 1, 2, 3. Jump, jump. 1, 2. Come on, jump. 1, 2, hey. ಎದುರು ಬನ್ನಿ, ಎದುರು ಬನ್ನಿ, ಎದುರು ಬನ್ನಿ. ಮದುವೆ ಮಕ್ಕಳು ಎದುರು ಬನ್ನಿ. ಮದುವೆ ಮಕ್ಕಳು ಬನ್ನಿ. 1, 2. Come on, dance. ಅಲ್ಲ, ಮಾತಾಡ ನೋಡು. 1, 2, 3, 4. ಮತ್ತೆ ಜೋರು ಹೇಳಿ. ಜೋರು ಬರ್ರಿ, ಜೋರು ಬರ್ರಿ. ಜೋರು ಬರ್ರಿ, ಜೋರು ಎದುರು ಬರ್ರಿ. 1, 2, 3, 4. Music, music. ಬರ್ರಿ, ಜೋರು ಬರ್ರಿ. ಇನ್ನು ಇರ ಇಲ್ಲೊಂದು ಇರೋ ಫ್ರೆಂಡ್ಸ್, ಇರೋ ಫ್ಯಾಮಿಲಿ ಮಸ್ತ್ ಜನ ಬೈದಿರಿ ಸರ್. ಬತ್ತಿನಗಳಿಗೆ ಇರೋ ದಾದ ಬಂದ ರಡ್ಡು ಪಾತ್ರ. ಮಸ್ತ್ ಮಾತಿರ್ಲ ಬೈದರು. ಬೈದಿನ ಮಾತಾಡಿಗಳಿಗೆ thank you so much. ಮಾತಾಡ್ನ ಮೋಕೆ ಮಸ್ತ್ ಇಷ್ಟ ಆಗಿದೆ. Thank you, thank you so much. Is ಖಂಡಿತವಲ್ಲ ಸಣ್ಣ ಕಡೆ ಪಾತಿರ ಬಂದಿರ ಮದುವೆ ಇದು. ಮದಿಮಲಕ್ಕಡ ಪಾತಿರ ಜನ ಬೇಜಾರ ಬಂದ. ಮದಿಮಲಕ್ಕನ ಇಲ್ಲದಗಳಿಗೆ ಬೇಜಾರ ಅಬ್ಜ. ಮದಿಮಲಕ್ಕ ಈರ್ಲ ರಡ್ಡು ಪಾತಿರ, ಆರು ಪಾತಿರ ಕಡೆ ರಡ್ಡು ಪಾತಿರ ದಾದ ಬರ್ತಾರೆ. ಮಸ್ತ್ ಜನ ಫ್ಯಾಮಿಲಿ, ಫ್ರೆಂಡ್ಸ್ ಮಾತಿರಲೇರು. ಮಾತಾಡಲ್ಲ, thank you. Okay, ಮಾತಿರಗಳ thank you. ಮಾತಿರು ಮದಿಮಾಲದ ಪಂಡಗ ನಾಚಿಕೆ ಸ್ವಭಾವ ಖಂಡಿತವಾದ ಒಪ್ಪುಡು. ಟೈಮ್ ಇತ್ತು ಸರ್. ಪ್ರಪೋಸ್ ಮಲ್ಪಡ, ಪ್ರಪೋಸ್ ಮಲ್ಪಡ, ಕುಳ್ಳುದೇ ಮಲ್ಪೀರು. ಓಕೆ, ಪ್ರಪೋಸ್ ಮಲ್ಪಡ. ಜೋರಾಗಿ ಚಪ್ಪಾಳೆ ಬರೋದಕ್ಕ. 3, 2, 1, ready. Sir, mic ಇರ್ನ. I love you, Yakshita. Thank you. ಕೊಡೋದಿಕ್ಕೆ ಪುನರ ಕೊಡ. ಓಕೆ ಅಕ್ಕ, ನೇರ್ ಪ್ರಪೋಸ್ ಮಾಡ್ತೀರಿ. ಅರೆಗೆ ಬೇಜಾರು, ಅರೆಗೆ ಬೇಜಾರು ಅಬ್ಜ. ಮೇ ಏನಡ ಮಾತ್ರ ಪ್ರಪೋಸ್ ಮಾಡ್ತಾರೆ ಅಕ್ಕ ಮಂತಿಜರು ಬೇಜಾರು ಅಬ್ಜ. ಸೊ ಈರ್ಲ ಇತ್ತೆ ಸ್ಟೈಲ್ ಆದ ಅರೆಗೆ ಪ್ರಪೋಸ್ ಮಾಡ್ಕೊಡು. ಎಲ್ಲ ಆರ್ಲ ನಿಮಗೆ ಬುದ್ಧಿ ಕೊಡು ಅಂಚೆನೆ. ಸೊ ಟೈಮ್ ಇರ್ನ, ಮೈಕ್ ಇರ್ನ, ವೇದಿಕೆ ಇರ್ನ, ಮೈಕ್ ಹೊರಕಲ್ಲ. ಒಂದು ಜೋರ ಚಪ್ಪಾಳೆ ಮನೆ ಮನೆ ಬಂದದಕ್ಕ. 3, 2, 1, start. Love you. ಕೇಳಿದಿಗೆ ಮನೆ ಮೇಲೆ ಕೇಳಿದಿಗೆ ಅಕ್ಕ. ಜೋರು ಬರಡು ಒಂದು ಮದುವೆ ಬಂಡೆ ಕೇಂದ್ರದಿಂದ ಗುಡರ ಈಗ. Love you. ಕುಲುಕ ಬರ್ತೀನಿ ಮಗ ಮುಂದೆ ಒಂದು ತುಳುಟ ತುಳುಟ ಬಂಡೆ. I love you. Okay, thank you so much. Time ಕೊಟ್ಟು ಹೋಯ್ತೀನಿ. Thank you so much. ಹಿರಿಯ ಹಕ್ಕಿಯಾಗಿ ಹಾರಿ ಹೋಗಿ ನಾವು ಸಂಚಾರ ಮಾಡುವ. ಮದುವೆದ ಕಾರ್ಯಕ್ರಮ ಬಗ್ಗೆ ಮಾತಾ ಬಿದ್ದರೆ ಒಂದೇ ಜನ ಬರ್ತದೆ. ಆಶೀರ್ವಾದ ಅಂದ್ರೆ ಯಾರು ಹೊಣಸ್ಕೊಳ್ಬೇಕು ಬಗ್ಗೆ. ಅಂಡ ಇಂಥ ಕಾರ್ಯಕ್ರಮದಲ್ಲಿ ಓಪನ್.